ಪುತ್ತೂರುದ ಇತಿಹಾಸ ಪಡೆಯನ ಗಾಂಧಿ ಕಟ್ಟೆ ಅಶ್ವಥ ಮರತ ಗಿಲ್ಲಲಿನ ಪೊಲೀಸರು ಕಟ್ಪಾಯಿನ ಸಂಗತಿ ಓದಂಟಗ್ ಕಾರಣ ಆತಂಡು ಕಾಡು ಇಲಾಖೆದ ಒಪ್ಪಿಗೆದಂತೆ ಕಡ್ತಿನಿ ಹಿಡ್ದವರ ಪರಿಸರವಾದಿಲನ ಇವರಿಗೂ ಕಾರಣ ಆತಂಡು. ಪುತ್ತೂರು ಪೇಂಟದ ಸರ್ಕಾರಿ ಬಸ್ ಸ್ಟ್ಯಾಂಡ್ ಕೈತಲ್ದ ಗಾಂಧಿ ಕಟ್ಟೆಡುಪ್ಪನ ಅಶ್ವಥ ಮರತ ಗೆಲ್ಲಲೇನ ಪುತ್ತೂರು ನಗರ ಪೊಲೀಸರು ಅಕ್ಲನ ಸ್ವಂತ ಇಚ್ಚಡು ಕಡ್ತು ಪಡ್ದಿರು. ಕಾಡ ಇಲಾಖೆಗೆ ಮಾಹಿತಿ ಕೊರಂದೆ ಒಪ್ಪಿಗೆ ತುರಂದೆ ಪೊಲೀಸರು ಕೈಕದ ತೊನ್ನ ಈ ಕ್ರಮ ಸರಿಯ ತಂದು ಓದಂಟಗ ಕಾರಣ ಇನಿ ಮಾತ್ರ ಅತ್ತು ಪರಿಸರವಾದಿಲೆನ ಇವರುಗಳ ಕಾರಣ ಆತಂಡು. ಅವ್ಯತೋ ಪಕ್ಕಿಲೆಗೆ ಈ ಮರ ನೆಲೆ ಆದಿತ್ತಂಡು. ಒರಡ್ತೊರನೆ ಗೆಲ್ಲಲೇನ ಕಡ್ತಿನಿಡ್ದವರ ಕೆಲವು ಪಕ್ಕಿಲೆನ ಕಿನ್ನಿಲು ಸೈದ ಮರ ಕಟ್ಪರೆ ಪರಿಸರವಾದಿಲು ಬೊಕ ಜನಕುಲು ಇರೋದ ತೋಜಾಯ್ ನೀಡ್ದವರ ಮರ ಅಂಚನೆ ಬರೆದಿತ್ತಂಡು. ಪಾಕ ಅಂಗಡಿಲೆಗ್ ಅಡ್ಡ ಆಪುಂಡು ಮರನ್ನು ಕಟ್ಪಡುಂದು ಅಂಗಡಿ ದನಿಕಲು ಭಾರಿ ಒತ್ತಡ ಪಾಡ್ದಿತ್ತೇರು. ಸಾಮಾಜಿಕ ಜಾಲತಾಣಲಿಡು ಹಾಳಾಪುನವೇ ಚಂದ ಜನಪನ್ಪೇರು ಆಂಡ ಕೆಲವು ಜಾಲತಾಣಲು ವಾಟ್ಸಪ್ ಕುಟ್ಟಲು ಎಟ್ಟು ಕೆಲಸ ಮಲ್ತೊಂದುಲ್ಲ ಅಂದು ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ತೋಜಾದಂಡು. ಮೂಜನೇ ವರ್ಷಗೂ ಅಜದಿ ಒಂದುಪ್ಪುನ ವಾಟ್ಸಪ್ ಕುಟ್ಟ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ 23ನೇ ತಿಂಗುಲ್ದ ಸೇವಾ ಕಾರ್ಯಡು ಅಜತಿನ 4 ಕುಟುಂಬಲಿಗೆ ಒಟ್ಟು 80,000 ರೂಪಾಯಿ ಪಟ್ಟದಂಡು. ಬಂಟ್ವಾಳ ತಾಲೂಕು ಮಂಚಿ ಕುಕ್ಕಾಜೆ ನೂಜಿಪಾಡಿ ಇಲ್ಲಲ್ದ ಸುಬ್ರಹ್ಮಣ್ಯ ಆಚಾರ್ಯರಿಗೆ 25,000 ರೂಪಾಯಿ, ಬೆಳ್ತಂಗಡಿ ತಾಲೂಕು ಶಿರ್ಲಾಲ ಕಾಳಿಕಂಬ ದರ್ಕಾಸ್ ಇಲ್ಲಲ್ದ ವಿಠಲ ಆಚಾರ್ಯರಿಗೆ 25,000 ರೂಪಾಯಿ, ಬೆಳ್ತಂಗಡಿ ಕನ್ಯಾಡಿ ಗುಡಿಪಳ್ಳದ ಸುಂದರ ಪನ್ಪನರಿಗೆ 15,000 ರೂಪಾಯಿ, ಉಡಿಪು ಪೇಟೂರು ಕುಂಟಲ್ ಕಟ್ಟೆದ ಪ್ರೇಮ ಪನ್ಪನರಿಗೆ 15,000 ರೂಪಾಯಿದ ಬ್ಯಾಂಕ್ ಚೆಕ್ ನು ಕೊಡ್ತು ಜಾಲತಾಣ ವಾಟ್ಸಪ್ ಕೊಟ್ಟಲ 8 ಕಾರ್ಯಗೂ ಕೈಪಾಡ್ದನಂತ ತೋಚದ್ ಕೊಡ್ತೀರು.